ಇರುವೆಲ್ ಬೊಟ್ಟಿಮಾರ್ ತಾಟೆ. ಧೋನಿ ಬೊಲ್ಲೆ. ತೋನ್ಸದ ಕುಟ್ಟಿಯರು ಈ ಮೂಜಿ ಎರ್ಲು ಉಂಡತೆ ಕಂಬಳ ನನ ತಿಕ್ಕ ವರೆಕ ಎರೆಗಳ ತಿಕ್ಕ ಆತ್ ಸ್ಪೀಡ್ the. ತಾಟೆ ಬಟ್ಟಿ ಮಾರ ಬಗ್ಗೆ ಪನ್ಪುನಂಡ ಇತ್ತೆ ಮುರಣಿ ಗಿಡ ಏರು ಆನಿ ಗಿಡ ಅಂದ್ರೆ ಮುರಣಿ ಗಿಡ ಆಯ್ತ ವ್ಯತ್ಯಾಸ ಇತ್ತುಂಡು. ಇತ್ತೆ ಒಂಜಿ ಆಜಿ ವರ್ಷ ಕರಿದು ಬೇರೆ ಗಿಡ ಏರು ಮುರಣಿ. 12.91 ಟೈಮಿಂಗ್ ಲ ಪೋಂಡು, ಬಾರಿ ಎಟ್ಟ ಟೈಮಿಂಗ್ ಇತ್ತದ ಕಂಪೇರ್ ಮಲ್ತಂಡ ಎಂಚ ಗಿಡ ಏರು? ಪಾರುಂಡು. ಅವೇ ಟೈಮಿಂಗ್ಸ್ ಪಾರನ ಅಪಗ. ಪಂಡ ಆತ್ ಏರು ಗಿಡ ತಿಪ್ಪನಾಗ ಈ ತಾಟ ಬೇಕು ಬಟ್ಟಿ ಮಾರ್ದ ಆಯ್ತು ಒಂದು ವಿಶೇಷತೆ ಕೇನೋದು. ಸೇಸೆ ಬಂಡವು ಪಾರ್ನ ಬಂಡ ಬಿದಾಡಿ ಬೊಕ್ಕ ಮುಲ್ತುಡ್ದು ಮಂಜಟೆ ಕವರ್ ಮಲ್ತುದಾಂಡ್ ಏತ್ ಪಿರೆ ಪಡ್ಕೊಂಡು ಮುರಂದಲೆ ಕೊಣಿ ಮುರಣಿತ ಪೆರ್ಮಡ್ ಗಿಡಂಡತೆ ಆ ಪಿರೇಡ್ ಆತ್ ಪಾರ್ನಾಗ ಜವನಿ ಪುಣೆ ಏತ್ ಪಾರ. ಇತ್ತೆ ಇರ್ನ ಪ್ರಕಾರ ತಾಟ ಬೇಕು ಬಟ್ಟಿ ಮಾರ್ದು ಏರು ಜೋರು ಏರು ಪಾಪ? ಜೋರು ಒಂಜೆ ಲೆಕ್ಕ ರಡ್ಲ ಹಾ ಪಾರ್ನ ಆಯ್ತಾ. ಪಾರ್ನ ಇಡ್ಲ ಅಂತ ಕೇಳೊಂದಿಲ್ಲ. ಆಯ್ತು ಆಯ್ತು ಒಂಜಿ ಸ್ವಭಾವ ಅಡ್ಲ ಏರು ಜೋರು ತಾಡುರ ಬರ್ಪುಂಡ ಅತ್ ಪಾಪ? ಪಾರ್ನ ರಡ್ಲ ಬರ್ಪುಜ. ಏ ಜಿ ಜಿ. ಈ ಬುಡ್ಪುನ ಮಾತಾ ಬುಡ್ಪುನ ದಾಲ. ದಾಳ ಉಪದ್ರೆ. ಈರೊಂಜಿ ಎರುಲ ತಾಂಕೊಂದುಲ್ಲಾರು ಇರ್ನ ಇಲ್ಲಲ್ಲ ಎರು ಉಂಟು ಎನ್ನ ಎಡಕ್ಕೆ ಉಂಡು. ಇದು ಮಾತಾಡ ಪನ್ ಪೆರದೆ ತಾಟೆ ಬಟ್ಟಿ ಮಾರ್ಲಕ್ಕೆ ಎರು ನನ್ನ ಮಲ್ಪೆರ ಅಂದರು ಬೈಕ್. ಆ ಪೂಜ. ದಾನೆ ವಿಷಯ ದಾನೆ? ಅತ್ತ ಆ ಸೈಜಿ. ಆ ಪಾಡು. ಆಯ್ತ ಬುದ್ಧಿ ಒಂಜೇ ಲೆಕ್ಕ ಪಾರ್ನ. ಸುರು ಕಂಬಳ ಅದು ಆ ಕೇರಿ ಮುಟ್ಟಲೆ ಒಂಜೇ ಲೆಕ್ಕ ಪಾರ್ನ. ಒಂಜಿ ಬಾಕಿದ ಎರ್ಲು ಪೂರ ಇನಿ ಬಾರಿ ಉಂಡು ಎಲ್ಲ ಬಾರಿ ಜ ಅದೇ. ಆತ್ಮೀಯ ವೀಕ್ಷಕರೇ, ನಿಖಿಲ ಮಾತರೆಲ್ಲ ನಮಸ್ಕಾರ. ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು. ನಿಖಿಲ್ನ ಕಳಕಳಿಯ ವಿನಂತಿ ತಾಯ್ತು ಬಂಡ ದಯವಿಟ್ಟು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಖಿಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ನಮಸ್ಕಾರ. ವಾಯ್ಸ ಪುತ್ರ ತೋನಿಪ್ನ ಮಾತಾ ವೀಕ್ಷಕರೇ ನಮಸ್ಕಾರ. ನಮೈನಿ ಉಬಾರದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೊಟ್ಟಲ್ಲ ನಮ್ಮಟ್ಟುಗುಳ್ಳೇರು ಕಂಬಳ ಕ್ಷೇತ್ರದ ಅನುಭವಿ ಹಿರಿಯ ಓಟಗಾರರು, 59 ವರ್ಷ ಅಂಡಲ ಒರಿಜಿನಲ್ 6 ಪ್ಯಾಕ್ ಇತ್ತಲ್ಲ ಉಂಡು ಅಳದಂಗಡಿ ರವಿಕುಮಾರ್ ಉಳ್ಳೇರು. ರಡಪಾತಿರ್ಕ ರವಿ ಅಣ್ಣ, ನಮಸ್ಕಾರ. ನಮಸ್ಕಾರ. ಎಂಚೊಲ್ಲರು? ಹಾ, ಸೌಖ್ಯ. ಹಾ, ಇತ್ತೆ ಮುರಣಿ ತಾಟಬೇಕ ಬೊಟ್ಟಿ ಬಾರಿನ ಗಿಡ ಇರು. ಅಂದ ಎಂಕ್ಲು. ಏತ್ ವರ್ಷ ಆಗ್ಬೇಕ ಗಿಡ ಇರು? ಇರ್ ಲಾಸ್ಟ್ ಏಪ ಗಿಡ ಏನ? ಲಾಸ್ಟ್ ವರ ಒಂಜಿ ಐನಾಜ್ ವರ್ಷ ಬುಡ್ದು 4 ವರ್ಷ ಬೊಕ್ಕ. ಸರಿ, ಇತ್ತೆ ಫಸ್ಟ್ ಗೆ ತಾಟಬೇಕ ಬೊಟ್ಟಿ ಬಾರಿನ ಏಪ ಗಿಡ ಇರು? ಅವು ಜವಳಿ ಎಪ್ಪಣಗನೆ. ಹಾ, ಅಂದ್ ಅಂದಾಜು ಏಪ ಆದಿಪ್ಪು? ಒಂಜಿ ಏತ್ ಆಜಿ ಏಳು ವರ್ಷ ಐನಾತೆ ಬುಡ್ದು. ಗಿಡ ಒಂದಿತ್ತಾರೆ. ಹಾ, ಕೊಳಕಿರುತ್ತರ ಆನಂದೇರು ಗಿಡ ಒಂದಿಪ್ಪನಾಗ ಇತ್ತಾರ ತಾರು ಬುಡಿಬಕ ಏರು ಗಿಡ ಅದಾರ? ಎಂಕ್ಲು ಒಟ್ಟಿಗೆ ಇಡ ನಡಿಯಲ್ಲ. ಒಟ್ಟಿಗೆ ಗಿಡ ಒಂದಿತ್ತ? ಒಟ್ಟಿಗೆ. ಏ ಬಿ ಇತ್ತಿನಪ್ಪಗ? ಇದು ಒಂಜೇ ಜೊತೆ. ಹಾ, ಆರು ಬಕ ಏರು ಗಿಡ ಒಂದಿತ್ತ? ಹಾ, ಒಂಜಿ ಗಂಬಳ ಆರೆ ಒಂಜಿ ಗಂಬಳ ಎಂಕ್. ಅಂಚೆ ಗಿಡ ಒಂದಿತ್ತ? ಅಂಚೆ ಗಿಡ ಉಂಟು. ಎಂಚ ತಾಟಕ ಬಟ್ಟಿ ಮಾರ ಬಗ್ಗೆ ಪನ್ಪುನಂಡ ಇತ್ತೆ ಮುರಣಿ ಗಿಡ ಏರು ಆನಿ ಗಿಡ ಅಂದ್ರೆ ಮುರಣಿ ಗಿಡ ಆಯ್ತ ವ್ಯತ್ಯಾಸ ಇತ್ತುಂಡು. ಇತ್ತೆ ಒಂಜಿ ಆಜಿ ವರ್ಷ ಕರಿದು ಬೇರೆ ಗಿಡ ಏರು ಮುರಣಿ. 12.91 ಟೈಮಿಂಗ್ ಲ ಪೋಂಡು, ಬಾರಿ ಎಟ್ಟ ಟೈಮಿಂಗ್ ಇತ್ತದ ಕಂಪೇರ್ ಮಲ್ತಂಡ ಎಂಚ ಗಿಡ ಏರು? ಪಾರುಂಡು. ಅವೇ ಟೈಮಿಂಗ್ಸ್ ಪಾರನ ಅಪಗದ. ಪರ. ಅಪಗ ಹಿಡ್ತಲ್ ಕಮ್ಮಿ ಗತಿ. ಟೈಮಿಂಗ್ಸ್. ಆನಂದಣ್ಣ ಬರ ಪಣ್ಣ ಬಾರಿ ಸ್ಪೀಡ್ ಪಾರೊಂದಿತ್ತು ನಿಗೆ. ಸ್ಪೀಡ್ ಇತ್ತುಂಡು ಇತ್ತೆ ಆಪರೇಟ್ ಪಾರನ ಇಸೆ ಮುರಾಣಿ. ಅಂದ್ ಏತ್ ಪ್ರಾಯ ಪೈಕಿ ಇತ್ತೆ ತಾಟಕ ಬಟ್ಟಿ ಮಾರ? ಒಂಜಿ 20 ವರ್ಷ ಒಂದು ಬತ್ತುಂಡು. 20 22 ವರ್ಷದ ಪರಬ್ಬೆ ನಾವು. ಇತ್ತೆ ಈರ್ ತಾಟಬೇಕ ಬಟ್ಟಿ ಮಾರು ಬಾರಿ ಪಿರ ಒಂಜಿ ನಾಯರ್ ಪತ್ತನ ಆ ಕಾಲ ನೆನಪು ಮಲ್ಪುನಂಡ ಎಂಚ ಇತ್ತುಂಡ ಅಪಗ? ಈರೆಗ್ ಎಂಚ ತಾಟಬೇಕ ಬಟ್ಟಿ ಮಾರ ಗಿಡರ ಎಂಚ ತಿಕ್ಕಂಡು ಏರ್ ಬಂಡೇರಿ ಈರೆಗ್ ಇರುವೇರ್ ಬಾಣಿಲ ಒಂಜಿ ಏರು ಏರ್ನ ನಿಮ್ಮಲ್ತು ಕೊರಿಯರ್ ಆಡಿಗ್? ಅಡೆ ಬಂಡಾರೆ ಸಸ್ಯನ್ನೇ ಬತ್ತದ ಕೇಂಡೇರು ಆನಂದನಾಗ ಹೊರ ಗಿಡಾರ. ಅಂಚ ಕಾರ್ ಬೇನ ಅದು ಇದು ಮರ. ಆನಂದಣ್ಣ ಕಾಲ್ ಬೇನೆ. ಬೊಕ ಹ್ಯಾಂಗ್ ಗಿಡ ಆಯ್ನ. ಬೊಕ ಎಂಕ್ಲೆ ಒಂಜಿ ವರ್ಷ 2 ವರ್ಷ ಗಿಡದ ಏನ್ ಆನಂದಣ್ಣ ಹೆಚ್ಚ ಮೆಡ್ಲಾತುಂಡು. ಈರೆಗ್ ಏತ್ ಮೆಟ್ಲು ಮಲ್ತು? ಏನ್ ಎಂಕ್ ಒಂಜಿ ವರ್ಷ 13 ಫಸ್ಟ್. ಸೆಕೆಂಡ್ ಬರ ಆನಂದಣ್ಣ 4 ಮಾಸ ಫಸ್ಟ್ ಆರೆ ಬಾಕಿ ಬರ ಎಂಕ್ಲೆಗೆ ಮಾಡಿ. ಎಂಚ ಅವು ಏರು ಪಂಡ ಗಿಡ ಯಾರ ಎಂಚ ಪಂಡ ಇತ್ತೆ ಇರು ಈತ್ ಬೋರ್ ಏರು ಗಿಡ ತರತೆ ಏತ್ಲ ಏರು ಗಿಡ ದಿಪ್ಪಾರು ಪಂಡಿತಾರಾನಿ ಕೆಲವರಿಗೆ ದುಡ್ಡು ದುಡ್ಡು ಕೊರನಕ್ಲೆ ಏರು ಗಿಡ ಕೊಡ್ತಾರೆ ಫ್ರೀ ಅದು ಪಂಡ ಆತ್ ಬೋರ್ ಏರು ಗಿಡ ದಿಪ್ಪನಾಗ ಈ ತಾಟ ಬೇಕು ಬಟ್ಟಿ ಮಾರ್ದ ಆಯ್ತು ಒಂದು ವಿಶೇಷತೆ ಕೇನೋದು. ಸೇಸೆ ಬಂಡವು ಪಾರ್ನ ಬಂಡ ಬಿದಾಡಿ ಬೊಕ್ಕ ಮುಲ್ತುಡ್ದು ಮಂಜಟೆ ಕವರ್ ಮಲ್ತುದಾಂಡ್ ಏತ್ ಪಿರೆ ಪಡ್ಕೊಂಡು ಮುರಂದಲೆ ಕೊಣಿ ಮುರಣಿತ ಪೆರ್ಮಡ್ ಗಿಡಂಡತೆ ಆ ಪಿರೇಡ್ ಆತ್ ಪಾರ್ನಾಗ ಜವನಿ ಪುಣೆ ಏತ್ ಪಾರ. ಅಂಚ. ಹಾ, ಒಂಜಿ ಪುದಾರ್ ದೇರ್ಲು. ಒಂಜಿ ಪುದಾರ್ ದೇರ್ಲು ಅವು ರಡ್ನೆದ ಬುಂಡ ಬೋಲದ ಗೊತ್ತದ ಬೊಲ್ಲೆಲ ದೋಣಿಲ. ಐನ್ ಗಿಡ ತರೀರಿ? ಅದು ಕುದಿಗಿಡದೆ. ಕುದಿಗಿಡದೆ ಒಂಜಿ ವರ್ಷ. ಕಂಬಳ ಗಿಡ ಅದು ಐದು ಬುಕ್ಕ ಅಲೆ ಉರ್ದ. ಕುಟ್ಟಿ. ಕುಟ್ಟಿಲ ಸೋನ್ಸದೇರ್ಲ. ಈ ಮೂಜಿ ಜೊತೆ ಉಂಡತೆ ರೆಕಾರ್ಡ್ ದೇರ್ಲು. ಐನ್ಲ ಗಿಡ ತರೀರಿ ಅಲೆ ಊರ್ದ? ಅಲೆ ಉರ್ದಲ ಗಿಡತೆ 10 15 ಮಿನಿಟ್ ಫಸ್ಟ್ ಆಯ್ತು. ಈ ಮೂಜಿ ಜೊತೆ ಏರು ಗಿಡ ನಂಡತೆ ಬೈಕ್ ಬೈಲಕ. ಮೈಕೆ ಬೇನೆಲ್ಲ? ಹಾ, ದಾಲೇಜ್ ಬೇಲೆ. ಮೂಜಿಲ ಒಂದೇ ನಮೂನೆದ ಇತ್ತೆ? ಒಂಜೇ timings. ತಾಟ ಬಟ್ಟಿ ಮಾರು ದೋಣಿ ಬೊಲ್ಲ. ದೋಣಿ ಬೊಲ್ಲೆ. ಅಲೆ ಊರ್ದ. ಅಲೆ ಉರ್ದ ಕುಟ್ಟಿ ತೋನ್ಸದೇರು. ತೋನ್ಸೆ. ಆ ಇರುವೆಲ್ದ ತಾಟೆ ಬಟ್ಟಿ ಮಾರು ಈ ಮೂಜಿ ಏರು ಉಂಡತೆ ಕಂಬಳ ಇತ್ತುಂಡ. Top race ಅದು ಏರೇ ತಿಕ್ಕಾಡು ಒಂಜಿ ರೌಂಡ್ ಒಂಜಿ ರೌಂಡ್ ಏರೆಲ್ಲ ಮೀಪುನ ನೈಟ್ ತಿಕ್ಕೊಂಡ್ ಅಂಚ ಬಾರ. ಅಂಚ ಬಾರ ಆಯ್ತು. ಹೆಚ್ಚ ಮ್ಯಾಟ್ಲು ಕೊಂಡತ್ರ ಮಕ್ಕಳು ಇರುವ ಇಲ್ಲ ಬೋಲ. ನಾಯರಡು. ಹಾ, ಎರಡು ಅಲ್ಲೇ ಹೊಡೆದಾಕ್ಲು ಒಂಜಿ 2 ವರ್ಷ ಪಾತ ಓದ್ತೇರು. ಕಂಟಿನ್ಯೂ ಫಸ್ಟೇ ಕೊಣತ್ರ ಮಾತ್ರ ಹಾಕಲು, ಸೆಕೆಂಡ್ ಕೊಣತ್ರ ಕಮ್ಮಿ. ಅಲ್ಲೇ ಹೊಡೆದಿರು ಫೈನಲ್ ಬತ್ತಿ ಬುಕ್ಕ ಸೆಕೆಂಡ್ ಇಚ್ಚಿ ಅಷ್ಟೇ. ಇರುವ ಇಲ್ದ ತಾಟೆ ಬೊಟ್ಟಿ ಮಾರು ಬಂಡ ತಾಟೆ ಇತ್ತೆಲ್ಲ ಪಾರ್ದು ನಾಯರು. ತಾಟೆ ಮಾತ್ರ. ಹಾ, ತಾಟೆ ಬೊಟ್ಟಿ ಮಾರು ಪಾರ್ದ ಅಂದ್ ದಾಣ ಮುರಾಣಿ ಪಾರ್ದು. ಅಭಿಮಾನಿ ಇಪ್ಪುನ ಬಂಡ ಈ ಮೂಜಿ ಜೊತೆ ಇರುಕು ಮಾತ್ರ ಜನಕ್ಕಳು ಇಡೀ ಸಭೆಕ್ಕೆ. ಹೋಗ್ರ ತಾಟೆ ಬಟ್ಟಿ ಮಾರು ಧೋನಿ ಬಳ್ಳಿ. ಧೋನಿ ಮನೆ ಅವು ಅಲೆ ಹೊಡೆದು ಅಂಚಿದ ನೀರು ಕಂಬಳಾಡಿದ್ದಿತ್ತೆ. ಐಟ್ಲ ಐತೆ ನಮ್ಮ ಈ ಇರುವೈಲ್ದ ತಾಟೆ ಬಟ್ಟಿ ಮಾರ್ಬೇಕ ಧೋನಿಗೆ ನಾನೆಲ್ಲ ಜಾಸ್ತಿ ಅಂದಂತೆ ಅಭಿಮಾನಿ. ಹೋಯ್ಕ್ ಧೋನಿಗ್ಲ. ಇದು ಇರುವೈಲ್ದ ತಾಟೆ ಬಟ್ಟಿ ಮಾರಗಲ ಧೋನಿ ಬಳ್ಳಗಲ ನನಲ ಅಂತ ಜಾಸ್ತಿ ಅಂದ್ ಅಂದ್ ಅಭಿಮಾನಿ. ಜನಕ್ಕಳು ಅಭಿಮಾನಿ ಜಾಸ್ತಿ ಜಾಸ್ತಿ ಜಾಸ್ತಿ. ಮುರಾಣಿತೆ ಇಡತ್ತನೆಗ್ಲ ಒಂಜಿ ಬಾರಿ ಒಂಜಿ ಕಾತೊಂದಿತ್ತೆ. ಹಾ, ಕಾತಾಯ್ತು ಪಾರುವೇರ್ ಹಾಕ್ಲು ಜವನಿರು ಪರಬೇರು ಆ ಎರಡು ಆತ ಪಾರುವ ಅಂದಿತ್ತು ಪಾಜ. ಅತನ ಒರಿಪ್ಪು ನಾಡು ಒಲಂಡ ತಿಕ್ಕೊಂಡ ದಾಲೇಜ್ ಪಾರ್ನೇನೆ. ಅಂಚ ಎಂಚ ಎತ್ತಂಡು ಬಂಡ ಪಂಡರದೆ ಆನಿ ಒಂಜಿ ಗಿಡತ್ನಾಗಲ ಈ ರೇಸ್ಗಳ ದಾತೆ ವ್ಯತ್ಯಾಸ ಇತ್ತು ನೀರಿನ ಪ್ರಕಾರ? ಒಂಜಿ ಪಾಯಿಂಟ್ ಕಮ್ಮಿ. ಒಂದು ಮುರಾಂದರೆ ಟೈಮಿಂಗ್ಸ್ ಆತೆ ಡಿಫರೆನ್ಸ್. ಆನಿಲ ಪೆಟ್ಟು ಕೊರಂದ್ ಹಾಕಿನ. ಹಾ, ಹಾಕಂದ ಗಿಡ ಅಪಾಗಲ. ಇತ್ತೆ ಈ ಸರ್ತಿಲ್ಲ. ಮುರಲ್ಲ. ಮುರಣಿದ ಪೆಟ್ಟು ಹಾಕುವರು. ಆತ ಅಪಾಗಲ ಹಾಕಿದ್ದೆ ಎಂಕುಲು. ಹಾಕಿಜ್ಜ ಹಾಕಂದೇನೆ ರೇಸ್. ಯಾನ್ 15 ಕಂಬಳ ಗಿಡ ತಿಪ್ಪನಾಗಲ್ಲ ಎಂಕುಲು ಹಾಕದಿಪ್ಪ ಒಂಜಿ ಬೆಟ್ಲ. ಅಂಚ. ಲಕ್ಕನ ಒಂಜಿ ಹಾಕೋಣ ತೆಲ ಅದು ಗಿಡವಣ. ಅಲ್ಪ ಬೋಡ ಮಂಜೊಟ್ಟಿರು. ಮಂಜೊಟ್ಟದ ಕೆಜಿ. ತಿಕ್ಕೋಡ ತಾಕ್ಯಾರ. ಎಕ್ಕುಜಿ ಎಕ್ಕುಜಿ ಬೊಟ್ಟಿ ಮಾರ್ತಿ ಕೊಯಿಂಜಿ ಅಂಡ್. ಇತ್ತೆ ಈರ್ನ ಪ್ರಕಾರ ತಾಟ ಬೇಕ ಬೊಟ್ಟಿ ಮಾರ್ಡ್ ಏರು ಜೋರು ಏರು ಪಾಪ? ಜೋರು ಒಂಜೇ ಲೆಕ್ಕ ರಡ್ಲ ಹಾ ಪಾರ್ನ ಆಯ್ತಾ. ಪಾರ್ನ ಇಡ್ಲ ಅಂತ ಕೇಳೊಂದಿಲ್ಲ, ಆಯ್ತು ಆಯ್ತು ಒಂಜಿ ಸ್ವಭಾವ ಅಡ್ಲ ಏರು ಜೋರು ತಾಡುರ ಬರ್ಪುಂಡ ಅತ್ ಪಾಪ. ಪಾರ್ನ ರಡ್ಲ ಬರ್ಪುಜ. ಏ ಜಿ ಜಿ. ಈ ಬುಡ್ಪುನ ಮಾತಾ ಬುಡ್ಪುನ ದಾಲ. ದಾಳ ಉಪದ್ರ ಜಿ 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 ಅವು ಜೋರಿತ್ತು ತಾಟ ಒಂದು ಬೊಟ್ಟಿ ಮಾರು ಕಂತುಡು ಒಂಜಿ ಸುತ್ತು ತಿರ್ಗಂದೆ ಬಿಡುಪುಜಿ. ಬೊಟ್ಟಿ ಮಾರು. ಹಾ, ಬೊಟ್ಟಿ ಮಾರು ಒಂಜಿ- ಸಾಮಾನ್ಯಕ್ಕೆ ಬಾರಿ ಉಪದ್ರ ಕೊಡ್ತೀನಿ. ಅಂದೆ ಒಂಜಿ ಒಂಜಿ ಸುತ್ತು ತಿರುಗಿ ಬೊಕ 10 ಸುತ್ತು ತಿರ್ಗಂದೆ ಉಂಟೆ ಬೊಕ ಉಂತುನು ಬತ್ತದ ಸುರುಟೆ ಬತ್ತಿಲೆ ಕೊನೆ ಬುಂಡ ಮಾತ್ರ ರಡ್ಡು ಸುತ್ತು ಮುಯ್ ಸುತ್ತು ಬೊಕ ಉಂತುಜಿ 15 ಸುತ್ತು ತಿರುಗದಾಂಟು. ಅದೇ ಅದೇ ಇದು ಕಮ್ಲಾಡಿತ್ತನ ಎರುವಂಡ ಆ ಮೂಜಿ ಜತೆ ಎರುಕು ಅಭಿಮಾನಿಲ ಜಾಸ್ತಿ. ಬೊಟ್ಟಿ ಮಾರ್ಗಲ ತಾಟೆಗಳ ಇತ್ತನ ಅತ್ತ ಅಭಿಮಾನಿ ವೈಕುಲೆಜ್ಜಿ. ಇನ್ನೆಲ್ಲ ಮುರಾನ್ ತೂಜಾರ ಅಂಚ. ಮತ್ತೆ ಬೊಕ್ಕ. ರೇಸ್ ಇಡು ಹೋಗಿತ್ತು ಇರ ಪ್ರಕಾರ ಪಂಡ ತಾಟೆ ಬೊಕ ಬಟ್ಟಿ ಮಾಡು ರೇಸ್ ರಜ್ಜಿಲ್ಲ ರಡ್ಡಿಲ್ಲ ಒಂಜನ ಐತೆ ಒಂಟಿ ಗಿಡ ಅಂಡ ಬಹು ಫಾಸ್ಟ್ ಪೋ ವೀರ್ನ ಪ್ರಕಾರ? ಬಾಬು ಒಂಟಿಡಿ ಗಿಡ ಅಂಡ ಒಂಜೆ ಲೆಕ್ಕ ಬೀಲೋಡು ಗಿಡ ಅಂಡ. ರಡ್ಡಿಲ್ಲ. ರಾಡ್ಲ ಒಂಜೆ ಲೆಕ್ಕ. ಓ, ಐತೆ. ಪಾರ ಮಾತ್ರ ಆವದು ಬೀಲೋಡು. ಪಾರ್ರ ಒಂದು. ಆ ಒಂದ ಒಂದ. ಏರೆಗ್ಲ. ಏರೆಗ್ಲ. ಈ ರೀತಿ ಇನ್ನು ಕುದಿಟ್ಟು ಗಿಡ ತರದೆ. ಓಯ್ನೆ. ಈ ತಾಟೆ ಬೊಕ ಬಟ್ಟಿ ಮಾಡು ಕುದಿಟ್ಟು ಗಿಡ ತಿಜಾರ. ಗಿಡದೆ. ಅಥವಾ ಕೂಟಾಟ ಗಿಡ ಯಾರ? ಅದು ಕುದಿರೆ ಗಿಡದೆ. ಕುದಿಟ್ಟು ಎಂತ ಪಾರ ನಿತ್ತು ನಾವು? ಕುದಿಟ್ಲು ಆತೆ ಬಾರು ದೋಸೆ ಕಂಬಳಡಿ ಆತ ಬಾರು ಟೈಮಿಂಗ್ಸ್ ಆತೆ ಕುದಿಟ್ಲ ಬಾರ್ದು ಬಾರ್ದು. ಆನಂದಣ್ಣ ಬಂಡೇರು ಕುದಿತ್ತು ಅಂತ ಸ್ಲೋ ಆಗಿ ಮುರಣಿ. ಹಾ ಒಂದು ಮುರಾಣಿ. ಅತ್ತ ಆರು ಮುರಣಿ ಎಂಕಲ್ ಪಾತ್ರ ಬಂಡೇರು ಕುದಿಟ್ಟು ಬಾರ್ನಾಗ ಇಂದು ಕೂಟಾಡ ಪಾರ ಒಂದು ಏರ್ಲ ಎಣ್ಣೆ ಕುದಿಟ್ಟು ಕಮ್ಮಿ ಹೊರರ ಹೊರರ ಬಾರ್ನ ಒಂಜಿ ದಿನ ಏಪಣ್ಣ ಒಂಜಿ ರಟ್ಟು ಕುದಿಯಾನ ಒಂಜಿ ಒಂಜಿ ಸುತ್ತು ಬಾರುಂಡು. ಆ ಸುತ್ತೆ ಕಂಬಳಗ್ ಟಾಪ್ ರೇಸ್. ಕುದಿಟ್ಟು ಇರ್ಬನ್ಲೆ ಅಂಚಿ ಇಂಚಿ ಹೋಯ್ತು ಒಂದು ಬಾರ ಬುಕ್ಕ ಬಾರು ಕಂಬಳ ಕಂಬಳ ಜತ್ತಿ ಬುಕ್ಕ ಮೈಕಿಗೆ ಏನು ಬುಕ್ಕ ಬೇತೇನಿಗೆ ಇರುವೆ ಬೇತೆ ರೆಡಿ ಜನಕ್ಕಲ್ಲ ದಾಲ ತಿಪ್ಪ ತಾನಂದ ನೆಲ ಗಿಡದ್ರೆ ಅಲ ಗಿಡದೆ ಹೆಚ್ಚು ಮೇಟ್ಲೆ ಎಂಕ್ಲೆ ಮಲ್ತು ಕೊಡ್ತಾನೆ ಇರುವ ಇಲ್ಲಿ ಒಂಜಿ ವರ್ಷ ಸಂದ್ರನ ಬುದಾರ್ ಗಿಡದೆ. ಅಪಗಲ ಗಿಡ ತರಿ. ಅಪ್ಪ ಜ್ಞಾನ ಗಿಡ ಒಂಜಿ ವರ್ಷ ಆನಂದನೆ ಇದು ಗಿಡ ಕಮ್ಮಿ ಗಿಡ ಅದನ್ನ ಬೊಕೊಂಜಿ ವರ್ಷ ಇರುವೆ ಅಲ್ಲೇ ಬುದಾರ್ ಗಿಡ ಇಲ್ಲ. ಸಮಪಾಲು. ಒಂಜಿ ಕಂಬಳಕ್ಲೆ. ಒಂಜಿ ಗಮಲ ಆನಂದನ ಗಿಡವನ ಒಂಜಿ ಗಮಲ ಹಂಗೆ. ಏರು ಗಿಡ ಇತ್ತೆ ಈರೊಂಜಿ ಎರುಲ ತಾಂಕೊಂದುಲ್ಲಾರು ಇರ್ನ ಇಲ್ಲಲ್ಲ ಎರು ಉಂಡು ಎನ್ನ ಎಡಕೆ ಉಂಡು ಇದು ಮಾತಾಡ್ಲ ಪನ್ ಪೆರತೆ ತಾಟೆ ಬಟ್ಟಿ ಮಾರ್ಲಕ್ಕೆ ಎರು ನನ್ನ ಮಲ್ಪೆರ ಅಂದರು ಬೈಕ್. ಆ ಪೂಜೆ ದಾನೆ ವಿಷಯ ದಾನೆ? ಆತ ಆ ಸೈಜಿ ಆ ಪಾಡು ಆಯ್ತ ಬುದ್ಧಿ ಒಂಜೇ ಲೆಕ್ಕ ಪಾರ್ನ. ಸುರು ಕಂಬಳ ಅದು ಆ ಕೇರಿ ಮುಟ್ಟಲೆ ಒಂಜೇ ಲೆಕ್ಕ ಪಾರ್ನ ಒಂಜಿ ಬಾಕಿದ ಎರ್ಲು ಪೂರ ಇನಿ ಬಾರಿ ಉಂಡು ಎಲ್ಲ ಬಾರಿ ಆತೆ. ಅಂಚ ಈರೆಗ್ಲ ಮಲ್ಪೆರ ಕಷ್ಟ ಉಂಡು ತೀರ್ಲೊಂಜಿ ಎರು ತಾಂಕೊಂದುಲ್ಲಾರು ಈರ್ಲೊಂಜಿ ದೂಜನ ಈರ್ನ ಇಲ್ಲದೆ ಪೋಯಿನೆ. ಅಂಚಿತನ ಇಜ್ಜಿ ದೂಜಿ ಎಲ್ಲ ಪಾರ್ದು ಬಲ್ಲುಡು ಮಾತ್ರ ಅವೊಂಜಿ ಪನೊಲಿ ಬಲ್ಲುಡು ಪಾರ್ದು ದೂಜಿ ಆ ಈ ಸೇಜ್ ನಯನಡು ಪಾರ್ದು ಓ ದೂಜಿಯರು ಒಂದು ಒಂಜೇ ಬಾಗೋಡು ಓ. ತಾಟೆ ಬೇಕೋ ಬಟ್ಟಿ ಮಾರ್. ಬಟ್ಟಿ ಮಾರು ಜೂನಿಯರ್ ಜೂನಿಯರ್ ಮಾತ್ರ ಎಲ್ಲಿ ಪರೋಟು ಮೇಡ್ಲ ಆತನ ಬಲ್ಲುಡು ಎಲ್ಲಿ ಆಯ್ತು ಬೊಕ್ಕ ನಾಯರ್ಡಿ. ಕಷ್ಟನೇ ಮಲ್ಪೆರ. ಕಷ್ಟ ಕಷ್ಟ ಅಂಚಿನ ಏರು ಮಲ್ತುಂಡೆ ಕಂಬಳಡ್ ತಿಕ್ಕಂದ್ ನನ್ನ ಪುಟ್ರಲ್ಲ ಇಜ್ಜಿ. ಈ ಮೂಜಿ ಜೋಡಿ ಮಲ್ತು ಏರು ಗಿಡ ನಾನು ತಿಕ್ಕಂದ್. ಇನ್ನು ಮೂಜಿಲ ಪನ್ಪರು ತಾಟಪಟ್ಟಿ ಮಾರ್ಲತ್ತು ದೋಣಿ ಬೊಲ್ಲಲ್ಲ ಅವತ್ತಂದು ಅಲೆ ಊರ್ದ. ಅಲೆ ಊರು ಒಂದು ಇರುವೆಯಲ್ಲಿ ಬೊಟ್ಟಿ ಮಾರ ತಾಟ, ದೋಣಿ ಬೊಲ್ಲೆ, ತೋನ್ಸದ ಕುಟಿಯರು, ಈ ಮೂಜಿ ಎರ್ಲು ಉಂಡತೆ ಕಂಬಳ ನನ ತಿಕ್ಕ ಹೊರಕ ಎರೆಗಳ ತಿಕ್ಕ ಆತ್ ಸ್ಪೀಡ್ ದ ತಿಕ್ಕ ತಿಕ್ಕ. ನನ್ನ ಹತ್ರ ಪನ್ರೊಂಡಿರು ಇರುವೈಲ್ದ ತಾಟಪಟ್ಟಿ ಮಾರದ ಬಗ್ಗೆ. ಇದಾಲ ಜಾತೆ ಪಾರ್ದೆ ಅಂಕುಲು ಈ ಪ್ರಾಯಡ್ಲ ಅಂದಾಯ್ತು ಒಟ್ಟುಗು ಎರುಲ ಪಾರ್ಡ್. ಆ ಆ ತಂಕೋಣ ಅಮರನ್ ವೈಪಾಣ ಎಂಕ್ಲೆಗ್. ಪಂಡ ಕಿದಟ್ಟಿತ್ತನ ಎರ್ಲು ಬತ್ತದ ಗಿಡ ನಾತು ಪಾರ್ನತ ವಿಶೇಷ ಅಂದ್. ಹ್ಮ್ ಹ್ಮ್ ಈರೆಗೆ ಮೋಕೆ ಹೋಯ್ತು ಜಾಸ್ತಿ ತಾಟೆನ ಬೊಟ್ಟಿ ಮಾರ? ರಡ್ಲ. ರಡ್ಲ ಒಂಜಿಂದಿಚ್ಚಿ. ಕಂಬ್ಳಡ್ ಮ್ಯಾಡ್ಲ ರಡ್ಡಿ ಇರ್ತಲ್ಲ ಮೋಕೆ. ರಡ್ಡು ಕಣ್ಣು ಅಸ. ಅವು ಸರಿ ಆತತ್ತ ಅವು ಗಿಡ ಇಬೇಕು ಒಂಜಿಯವರು ಒಂಜಿ ಬಾರದ ಆಯ್ತಾಳ ಪರಪ್ಪ. ಅವು ಇಡೀ ಅಭಿಮಾನಿಯಾಗ ಜನಕುಲ ಇಪ್ಪನ ತಾಟ ಬಟ್ಟಿ ಮಾರೋಣ ಇಡೀ ಸಭೆಕ್ಲ ಬುಡುಪು ಇಡೀ ಊರುಡೆ ಬಂದ್ಬಿಡ ಅವೇ ತಾಟೆಲ್ಲ ಬಟ್ಟಿ ಮಾರ ಇತ್ತನ ಅಭಿಮಾನಿ ಎರೆಗ್ಲೆಚ್ಚಿ. ಏರ್ಲೈನ್ಸ್. ಒಂಜಿ ಬಿಡ ಬೋಲದಾಕ್ಲ ಅಭಿಮಾನಿ ಲೆಪ್ಪು ಓ ದೋಣಿಲ ಬೊಲ್ಲದ ಅತೆ ಕಂಬಳ ಹಾಕ್ಲ ಬೇತೆ ವಿಷಯ ಇಪ್ಪು ಕಂಬಳ ಕರೆಕ ಜತ್ತಿ ಬುಕ್ಕ ದೋಣಿಲ ಬೊಲ್ಲೆಲ ಆ ಇರುವೆಲ್ಲ ತಾಟ ಎಲ್ಲ ಒಂಜೆ ಲೆಕ್ಕ ಸಾಲ್ಗೆ ಏರು ಬೂರು ಅಲ್ಲಿ ಮಂಜಟೆ ಬರ್ತನ ಪೋವನ್ ರಡ್ಡಿ ಇತ್ತನ ಏರೇ ತಿಕ್ಕನ ರೈತಿ. ಅಂದ ಅಂದ ಅಂದ. ಹಾಕಿ ಬುಕ್ಕ ಹಾಕಿ ಅಂದು. ಹ್ಮ್ ಹ್ಮ್ ಅಂಚ ಹೌದು ರವೀಣ ಇತ್ ಬರ್ತು ಈರ್ ಪಾತೆರ್ಯಾರ. ಬತ್ತನಾಯ್ಕ್ ಎಂಕ್ಲ ಧನ್ಯವಾದ. ಇತ್ ಬರ್ತು ಪಾತೆರ್ಯಾರ. ಎಂಕ್ಲೆಗ್ ಅಭಿಮಾನಿ ಈರ್ನೆಲ್ಲ ಅಭಿಮಾನಿ ಉಳ್ಳೇರು ಮಸ್ತ್. ಬರೀ ಆನಂದ್ ಗಂಟೆ ಪಾತೆರ್ತಿತ್ತ ಇದೇ ತಾಟಪಟ್ಟಿ ಮಾರ ಅಪಗ ಪಂಡ್ಯ ರವೀಣ್ ನಡಲ ಪಾತಿರ್ಲಿ ಆನಂದ ಅಭಿಪ್ರಾಯ ಎತ್ತ ಬಂದ ಐಕ್ ಈರೊಂಜಿ ಸಮಯ ಕೊರಿಯರ್ ಇರೆಗ್ ಮಸ್ತ್ ಧನ್ಯವಾದ ಸೋಲ್ಮೇಲು. Thank you. Thank you. ಹೌದು.